ನಿರ್ವಿಕಲ್ಪ ಆರೋಹಣ ಮಲ್ಪನಂಚಿನ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಅವೆಲ್ಲ ಕಡೆ ಸುಸಜ್ಜಿತವಾಯಿನಂಚಿನ ಒಂಜಿ ಹೊಸ ದೇಕಿನೆಲ್ಲ ಮಡಿಂಚಿನ ಒಂಜಿ ನಮ್ಮ ಊರಿಗೂ ಒಂಜಿ ಪೆರ್ಮೆ ಆಪುನಂಚಿನ ಊರಿಗೂ ಒಂಜಿ ಮಾತ ವಿಷಯ ಒಂಜಿ ವ್ಯಾವಹಾರಿಕ ಆವದು ಅವೆಲ್ಲ ಕಡೆ ಪ್ರವಾಸೋದ್ಯಮದ ದೃಷ್ಟಿಡ್ಲ ಈ ಭಾಗಡ್ ಪ್ರಜಾತಿ ಜನಗಳಿಗೆ ಸೇವೆ ಕೊರಪುನಂಚಿನ ನಿರ್ವಿಕಲ್ಪ ಹೋಟೆಲ್ ನಿರ್ವಿಕಲ್ಪದ ಅಧಿಕೃತ ಉದ್ಘಾಟನಾ ಸಮಾರಂಭ ಬೋದಿಲ್ಲ ಇದರಲ್ಲಿ ಹಿರಿಯರ ನಂಚಿನ ರಾಮ್ ಪೂಜಾರ್ಲು ಈ ಒಂಜಿ ಹೊಸ ಕಟ್ಟಡನು ರಿಬ್ಬನ್ ಕಟ್ ಮಾಡ್ಕೊಂಡ ಮೂಲಕ ಉದಿಮಾನ ಮಲ್ಪಡ್ಬಾರ್ದು ಹಿರಿಯರ ರಾಮ್ ಪೂಜಾರ್ಲು ಸುರೇಶ್ ಕಿಂಬಿನ ಒಂಜಿ ಒಬ್ಬ ಪ್ರೀತಿಗೆ ಸಾಕದ ಆದ್ರೆ ಈ ಒಂಜಿ ಸಂದರ್ಭ ನಮ್ಮ ಈ ಒಂದು ಹೊಸ ಕಟ್ಟಡದ प्रणम्येयं शिरसा देवं गौरीपुत्रं विनायकं भक्तावासं स्मरे नित्यम् आयुर्कामार्थसिद्धये या देवी सर्वभूतेषु शक्तिरूपेण संस्थिता नमस्तत्से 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 नमो नमः ಕಾರ್ಯಕ್ರಮದ ಸುರೇಶ್ ಕೆಪಿ ಅಕಲ ಕುಟುಂಬಸ್ಥನ ಪರವಾದಿ ಬೈದಿನಚನ ನಿರ್ವಿಕಲ್ಪ ಹೋಟೆಲ್ಗೆ ಬೈದಿನಚನ ಮಾದರೆಲ್ಲ ಎದುಕೊಂಡಂಚಿನ ಸಂಪ್ರದಾಯ ಯೋಜಿ ನಿರ್ವಿಕಲ್ಪ ಹೋಟೆಲ್ ತರಕಾರಿ ಶಾಕಾಹಾರಿದ ಒಂಜಿ ಪೊರ್ಲ ಕಟ್ಟದ ಒಂಜಿ ಆಹಾರ ತೆನಸಲಿನ ಕೊರ್ಪುನಂಚಿನ ಹೋಟೆಲ್ ಅಂಚನೆ ತುಳುವನಾಡದ ಮಣ್ಣು ಮಾಂಸಾಹಾರಿಗೆ ಪ್ರಸಿದ್ಧಿ ಪಡೆಯನಂಚಿನ ಪುಣ್ಯಭೂಮಿ ಇಲ್ಲಿಟ್ಟು ಪ್ರವಾಸಿಗರನ್ನು ಹೆಚ್ಚಿನ ಸಂಖ್ಯೆಡ್ ಆಕರ್ಷಣೆ ಮಲ್ಪೋಡು ಮನ್ಪು ನೆಲೆಟ್ ಶುಚಿ ರುಚಿಯಾಯನಂಚಿನ ಒಂಜಿ
ಸಸ್ಯಾಹಾರಿ ಬೊಕ್ಕ ಮಾಂಸಾಹಾರಿದ ಒಂಜಿ ಹೋಟೆಲ್ ಈ ಒಂಜಿ ಕಟ್ಟಡ ಮಲ್ತುದೆ ಕ್ಷೇತ್ರ ಏರ್ಪುರ ವ್ಯವಹಾರ ಕ್ಷೇತ್ರ ಬರ್ಪೆರ ಅಕ್ಲೆ ಪೂರ ವೈಫೈ ಕನೆಕ್ಷನ್ ಫ್ರೀ ಆದ ಉಪ್ಪು ನಂಚಿನ ಒಂಜಿ ಹೊಸ ಬೇಕಿಡೆ ಲಕ್ಕುದುಂಟು ನಂಚಿನ ಹೋಟೆಲ್ ನಿರ್ವಿಕಲ್ಪ ಈ ಒಂಜಿ ಸಂಸ್ಥೆಯನ್ನು ಮಡಪಂದಾಂಡ ನಮ್ಮ ಸುರೇಶ್ ಕೇಪಿನ ಪ್ರಯತ್ನ ಮಸ್ತು ಕರೀನ ಮಸ್ತು ವರ್ಷದಿಂಚಲ ಈ ಒಂಜಿ ಪಾಗಡ್ ಕಟ್ಟಡವನ್ನು ಲಕ್ಕವನ ಮೂಲಕ ಐಕೆ ಬೋಡಾಪುನ ಅಂಚಿನ ಲೈಸೆನ್ಸ್ ಎಂಜಿನ್ ಉಂಡು ಐಕೆ ಬೋಡಾಪುನ ಅಧಿಕೃತ ಅಧಿಕಾರನಕ್ಕೆ ಹೆಚ್ಚಿನ ಪುರ ವ್ಯವಸ್ಥೆ ಉಂಡು ಐನ್ ಪೂರ ಮಲ್ಪಡಾನ ಬಾರಿ ಬೆಗರ್ ಸೀಲ್ಡ್ ಕೆಲಸ ಮಲ್ತದೆ ಅವೂತ ಪರಿಣಾಮನೆ ಇನ್ನಿತ ದಿನ ಯೋಜಿ ಶುಭ ದಿನಟ್ ಏಪ್ರಿಲ್ ತಿಂಗಳು 7ನೇ ತಾರೀಕು ದಾಡಿ ಯೋಜಿ ಶುಭಾರಂಭ ಆತನು ನಿರ್ವಿಕಲ್ಪ ಪಂಪನಚನ ಹೋಟೆಲ್ ಐತೊಟ್ಟಿಗೂ ಸಾಯಿರಾದ ಪಂಪನಜಿ ಕಟ್ಟಡಗಳ ಉದಾರ ಸಾಯಿಧಾಮ ಪಂಪನಚನ ಸಾಯಿಬಾಬನ ಶಿರಡಿ ಸಾಯಿಬಾಬಾ ಅನನ್ಯ ಭಕ್ತರಾದ ಪುನಚನ ಸುರೇಶ್ ಕೇಪಿ ಇನಿ ಅರ್ನಪುದಾಡಿ ಒಂಜಿ ಮಲ್ಲ ಬಿಲ್ಡಿಂಗ್ ಮಲ್ತೊಂದು ಐತೊಟ್ಟಿಗೂ ಶುದ್ಧವಾಯಿ ನಂಚಿನ ಒಂಜಿ ಹೋಟೆಲ್ ಮಲ್ತೊಂದು ಆಜಿ ಕೇರಳ ದಕ್ಷಿಣ ಭಾರತದ ಬರ್ಪುನಂಚಿನ ಈ ಊರದ ಬರ್ಪುನಂಚಿನ ಮಾತ ಒಂಜಿ ಪ್ರವಾಸಿಗೇರೆ ಗುಂಪು ಈ ಊರದಾಗ್ಲೆ ಗುಂಪು ಒಂಜಿ ಎಡ್ಡೆಪ್ಪುದ ಒಂಜಿ ಸೇವೆ ಕೊರಡು ಪನ್ಪನ ನೆಲೆಟ್ ಇನಿ ನಿರ್ವಿಕಲ್ಪನ ಮಲ್ತದೇರು ನಿರ್ವಿಘ್ನವಾದ ಅವು ದುಂಬುದ ದಿನಟ್ಟು ನಡಪಾಡು ಪನ್ಪನ ನೆಲೆಟ್ ಕಾರ್ಯಕ್ರಮ ಇನಿ ದೀಪ ಪ್ರಜ್ವಲನೆ ಮಲ್ತದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ನಂಚಿನ ಇನಿ ಒಂದು ಉಂತುದನ ನೀರದ್ದು ಪರಪುನ ನೀರು ಒಂಜಿ ಉದ್ಯಮ ಬಂಡ ಪರಪುನ ನೀರಿಗೆ ಅಂಚನ ಹತ್ರ ಇಡೀ ಶುಭ ಆರಂಭ ಕೊರ್ನಂಚಿನ ಸಂಸ್ಥೆ ದುಂಬುದ ನೂದು ವರ್ಷ ಮುಟ್ಟಲ ಒಂಜಿ ಪೊರ್ಲುಡೆ ವ್ಯಾವಹಾರಿಕ ಕ್ಷೇತ್ರ ಬುಲೆವಡು ಪನ್ಪನ ಲೇಟ್ ದೀಪ ಪ್ರಜ್ವಲನೆ ಮಂತದ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ನಂಚಿನ ಜಯಂಬಿಕಾ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆದ ಪುರಂಚನ ಚಂದ್ರ ಶೆಟ್ಟಿ ವಿಶೇಷವಾದ ಈ ಕಾರ್ಯಕ್ರಮ ಬಂದದ ಪಾಲ್ದೆತ್ತೊಂದುಲ್ಲೇರು ಅರ್ನೋಜಿ ಸುರೇಶ್ ಕೇಪಿ ಅವಜಿ ಬಂಗದ ಪೊರ್ತುಡು ಅರೆಗೆ ಪೂರ್ಣವಾದ ಸಹಕಾರ ಕೊರೊಂದು ಬರ್ತನಾರು ಚಂದ್ರಶೇಖರ್ ಅವಜಿ ಬಂಗದ ಪೊರ್ತುನು ಇತ್ತಂಚೂರು ಎಡ್ಡದ ಪೊರ್ತುಡ್ಲ ಅವಜಿ ಬಂಗದ ಪೊರ್ತು ನೆನಪು ಮಲ್ಪನಂಚಿನ ಕೆಲಸ ನೀನಿ ಸುರೇಶ್ ಕೇಪಿ ಮಲ್ತದೇರು ಚಂದ್ರಶೇಖರನ ಒಂಜಿ ಋಣನು ಏಪಲ ಮರಪಂದನಂಚಿನ ಅರ್ನ ಮನಸ್ಸು ಸುರೇಶ್ ಕೇಪಿನ ಇನ್ನೆಲ್ಟ ಅರ್ನ ಪ್ರೀತಿದ ಗುಂಬುದ ಕರಿದು ಪೋಯಿ ನಂಚಿನ ವರ್ಷನುಡು ಆರು ಕೊರ್ನಂಚಿನ ಅರೆಗೆ ಮಾರ್ಗದರ್ಶನ ಕೊರ್ನಂಚಿನ ಅರೆಗೆ ಸಹಕಾರ ಕೊರ್ನಂಚಿನ ನೆಂಪು ಮಂತೊಂದು ಇಂಥ ದಿನೊಟ್ಟು ಅರ್ಥಪೂರ್ಣವನಂಚಿನ ಕಾರ್ಯಕ್ರಮ ಅರ್ನನೆ ಕೈಟ್ ದೀಪ ಬತ್ತೋಡ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊಡ್ತೀರಿ ಈ ನೆಲೆಟ್ಟು ಚಂದ್ರ ಶೆಟ್ಟಿ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಜಯಂಬಿಕಾ ಚಿಟ್ಸ್ ಪ್ರೈವೇಟ್ ಮೋಕೆಡು ಎದ್ಕೊಳ್ಳೋದು ಕಾರ್ಯಕ್ರಮ ಬೈದನಚನ ನಿಖಿಲ ಮಾತ್ರ ತುಂಬ ಪರಿಶ್ರಮ ಮಲ್ಪನಂಚಿನ ಒಂಜಿ ವ್ಯಕ್ತಿ ಆರು ಈ ಒಂಜಿ ತನ್ನ ಕನಸಿನ ಸಾಕಾರ ಮಲ್ಪಡ ಪಂಪನ ಒಂಜಿ ಉದ್ದೇಶಡು ನಿರ್ವಿಕಲ್ಪ ಪಂಪಿನ ಒಂಜಿ ಈತ್ ಮಲ್ಲ ಸಂಸ್ಥೆ ಹೋಟೆಲ್ನ ಕಟ್ಟಿದಿರಿ ಇತ್ತ ನಿರೂಪಣೆ ಮಂತನಾರ್ ಬಂಡೇರಿ ಸುರೇಶಿಗೆ ಸಹಕಾರ ಮಲ್ತನಾರು ಚಂದ್ರಶೇಖರ್ ಅಂದು ಆ ವಿಷಯಡು ಯಾನು ಬಂದ್ಪೆ ಏರಿಗೆ ಸಹಕಾರ ಮಲ್ಪುಂಡಲ ಅವು ಒಂಜಿ ನಿಮಿತ್ತ ಮಾತ್ರ ಆದುಕೊಂಡ ತಂದೆ ಅವು ದೇವರಿ ಅರೆಗೆ ಕೊತ್ತಿನ ಒಂಜಿ ಕರುಣಿಸಾವನಂಚಿನ ಒಂಜಿ ಯೋಗಗೂ ಒಂಜಿ ಕಾರಣೀಭೂತರಾದುಪ್ಪೇರು ಆತೆ ವಿನಃ ಎನ್ನ ಕೈಡ್ದು ದಾಲ ಆತನ ಯಾನು ಎನ್ನುಜಿ ನಿಜವಾದ ತೋಣನಾಂಡ ಈ ಒಂಜಿ ಸುರೇಶ್ನ ಪಿರೌಡ್ದು ಅರೇನ ಬೆರಿಸಾಯ ಮಲ್ತದು ಎದೆಗಾರಿಕೆಡು ಪ್ರತಿ ಒಂಜಿ ಕಷ್ಟ ಉಡ್ಲ ಸ್ಪಂದಿಸಾಯಿನ ಅರ್ನ ಬೊಡದಿ ಚಂದ್ರಕಲನ್ನು ಯಾನ್ ಪ್ರತಿ ಸಲ ಎನ್ನು ದಯಪಂಡ ಆರು ಪ್ರತಿ ಒಂಜಿ ಸಂದರ್ಭಡ್ಲ ಅರ್ನೊಟ್ಟಿಗೆ ಇತ್ತೊಂದು ಇನ್ನಿತ ಯಶಸ್ಸಿಗೆ ಕಾರಣ ಆತೇರು ಸುರೇಶ್ ಯಾಪಲ ಪನ್ಪೆರು ಎನ್ನ ಬೊಡದಿ ಮಾತ್ರ ಇನ್ನಿಕ್ಲ ಪಂಡೇರು ಪ್ರತಿ ಒಂಜಿ ವ್ಯವಹಾರ ಆರ್ಥಿಕ ವ್ಯವಹಾರ ಪ್ರತಿ ಅಲೆ ತೋದು ಪೋಲೆ ಬಂತು ಸೊ ಅವೊಂಜಿ ಸಂತೋಷದ ವಿಷಯ ಬೊಕ್ಕ ಈ ಒಂಜಿ ಸಂದರ್ಭಡ್ ಇಂಕೊಂಜಿ ದೀಪ ಉದ್ದೀಪನ ಮಲ್ಪಡು ಪನ್ನಾಗ ಯಾನ್ ಪಂಡೆ ಸುರೇಶ್ ಎಂದು ಅವಶ್ಯನ ಅಂಚತ್ ಬರೋಡು ಪನ್ನಾಗ ಇಂಕ್ಲ ಆಪುಜಿ ಪಂಡ ರಾಯಿಜಿ ದಯಪಂಡ ಸುರೇಶ್ನ ಜೀವನಡು ಎಂಕುಲು ಪಾಲುದಾರಿಕೆಡೆ ಎತ್ತೋ ವ್ಯವಹಾರ ಮಲ್ದ ಅಂಚದು ಪುನಗ ಸಂತೋಷಡು ಬೈದೆ ಬತ್ತದು ಊರುದ
ದೈವ ದೇವರೇನಿಲ್ಲ ನಾನು ನಮ್ಮಿನಂಚಿನ ಮಹಾಗಣಪತಿನ ಕೊಲ್ಲೂರು ಮೂಕಾಂಬಿಕೆನ ಪ್ರಾರ್ಥನೆ ಮಂತದ್ದು ಈ ಒಂಜಿ ಸಂಸ್ಥೆ ಬೆಳಗಡು ಈ ಊರಿಗೊಂಜಿ ಕೀರ್ತಿ ಕಣ್ಣಾವಡು ಅಂಚನೆ ಈ ಊರದ ಜನಕಲಿಗಿಲ್ಲ ಮತ್ತೆ ಆಸುಪಾಸು ಬರ್ಪಿನಂಚಿನಕಲಿಗಿಲ್ಲ ಪ್ರವಾಸಿಗರಿಗಿಲ್ಲ ಊರದಕಲಿಗಿಲ್ಲ ಮಾತೆರೆಗಿಲ್ಲ ಮುಲ್ಪ ಒಂಜಿ ಯಾಪಲ ಸಂತೋಷ ನೆಮ್ಮದಿದ ವನಸು ತೆನಸೆಲ್ಲ ಉಳಿಕೆ ಅಂದಂಗ ನಮಗೆ ಜೀವನ ಇಂಚ ಪನ್ಪೇರು ಪನ್ನಾಗ ಒಂಜಿ ಇಲ್ಲಿ ಬೋರ್ಡ್ಗೆ ಬೊಕ್ಕ ಬಟ್ಟೆ ಬರೆ ಬೋರ್ಡ್ಗೆ ರೋಟಿ ಕಪ್ಪ ಮಕಾನ್ ಪನ್ಪೇರು ಅಂಚದು ಪನಗ ನಂಗೆ ಬತ್ತಿನಕಲಿಗೆ ಉಳ್ಕೊಂಡಂಚಿನ ವ್ಯವಸ್ಥೆ ಇಲ್ಲ ಪೊರ್ಲುಡು ಆವಡು ಪಂದು ಪ್ರಾರ್ಥನೆ ಮಾಡ್ತವನೆ ನಿರ್ವಿಕಲ್ಪ ಪನ್ಪುನ ಶಬ್ದದ ಬಗ್ಗೆ ಎಂಗ್ಲು ಉದ್ದೀಪನ ಮಲ್ಪನೆಗೆ ದುಂಬು ಅಲ್ಪ ಎಂಗ್ಲು ಹಾಲ್ದು ಕುಲ್ದುಪನಾಗ ಕೆಲವು ಚರ್ಚೆ ಉಂಡು ನಿರ್ವಿಕಲ್ಪ ಪಂಡ ದಾದ ಪಂದು ಆತ್ಮಲ್ಲ ಶಬ್ದದ ತಾತ್ಪರ್ಯ ಕೊರ್ಪುನಾತ್ ವಿವೇಚನೆ ಇತ್ತು ನಾ ಹತ್ತನಲ್ಲ ಯಾನೊಂಜಿ ಆಯ್ತೊಂಜಿ ಎಲ್ಲಿ ಒಂಜಿ ಪ್ರಯತ್ನ ಮಲ್ಪೆ ನಿರ್ವಿಕಲ್ಪ ಪನ್ಪುನ ಶಬ್ದಗೂ ವಿಭಿನ್ನమైన ಅರ್ಥ ಉಂಡು ಅರ್ಥಶಾಸ್ತ್ರೋಡು ತಗೊಂಡಾಂಡ ಚಾಣಕ್ಯ ಶಾಸ್ತ್ರೋಡು ತಗೊಂಡಾಂಡ ಬೊಕ್ಕ ವ್ಯಾಕರಣ ಶಾಸ್ತ್ರೋಡು ತಗೊಂಡಾಂಡ ಅಂಚನೆ ಪುರಾಣೋಡು ತಗೊಂಡಾಂಡ್ಲ ನಿರ್ವಿಕಲ್ಪ ಪನ್ಪುನ ಶಬ್ದಗೂ ವಿಭಿನ್ನమైన ಅರ್ಥ ಉಂಡು ಇತ್ತ ಒಂಜಿ ಸಂಕಲ್ಪ ಪನ್ಪೇರಿ ಸಂಕಲ್ಪ ಪನ್ನಾಗ ಎತ್ತೋ ವರ್ಷಕ್ಕೆ ದುಂಬು ಸುರೇಶ್ ಪಣೊಂದಿತ್ತೇರಿ ಎನ್ನ ಒಂಜಿ ಎಲ್ಲಿ ಫ್ಲಾಟ್ ಒಂದು ಏನೊಂದು ಕಾಂಪ್ಲೆಕ್ಸ್ ಕಟ್ಟಿರಿ ದೇರ್ಲಾಗ ಅಸೈಗೊಳ್ಳಿ ಅಪ್ಪ ಪಂಡೇರಿ ಎಂಕೊಂಜಿ ಭಾರಿ ಮಲ್ಲ ಒಂಜಿ ಕಟ್ಟಡ ಕಟ್ಟೋಡು ಕಾಂಪ್ಲೆಕ್ಸ್ ಕಟ್ಟೋಡು ಪಂಪಿನ ಒಂಜಿ ಆಸೆ ಉಂಡು ಅರೆ ದನಿ ಬಂದು ಅವು ಮಾತ್ರ ಪಂಪಿನ ಅಂಚನೆ ಅರೆ ಒಂದು ಸಂಕಲ್ಪ ಐಕ್ಯ ಸಂಕಲ್ಪ ಅರ್ಣ ಸಂಕಲ್ಪ ಮಾಡೋರು ಮಲ್ಲ ಕಟ್ಟದೇರಿ ಬೇತಲ ಕಟ್ಟದೇರಿ ಆಂಡ ಆಯ್ತು ಒಟ್ಟಿಗೆ ಇಂದು ಕಲಶಪ್ರಾಯವಾದ ಇಡೆಮುಟ್ಟದ ಅರ್ಣ ಸಾಧನೆಗೆ ಕಲಶಪ್ರಾಯವಾದ ಬೈದು ಇಂದಕ್ಕೆ ನಮ್ಮ ಸಂಕಲ್ಪ ಪನ್ಪ ಐಕೆ ನಮ್ಮ ಪನ್ಪರಿ ಅಂದುಕೋ ನೀನು ಆಗುವೆ ಎಂಚನಿ ಎನ್ನುವ ಐತ ಪಿರೌಡೇ ಸಫಲವಾದ ಪ್ರಯತ್ನ ಬತ್ತಂಡ ಅವು ಆಪುಡು ಒಂದು ಪನ್ಪೇರಿ ಇಂದಕ್ಕೆ ಒಂಜಿ ನಿದರ್ಶನ ಕೆ.ಪಿ. ಸುರೇಶ್ ಬೊಕ್ಕ ವಿಕಲ್ಪ ಪನ್ಪೇರಿ ವಿಕಲ್ಪ ಪನ್ನಗ ಶಾಸ್ತ್ರೋಡು ಪನ್ಕೊಂಡು ಸಂಪ್ರಜ್ಞಾತ ಸಮಾಧಿ ಪನ್ಪೇರಿ ಇಂದೊಂಜಿ ಆಧ್ಯಾತ್ಮಿಕ ಶಬ್ದ ಐಕೆ ಸವಿಕಲ್ಪ ಸಮಾಧಿ ಪನ್ಪೇರಿ ಸವಿಕಲ್ಪ ಸಮಾಧಿ ಪನ್ಪೇರಿ ಐಕೆ ಸಮಾಧಿ ಸಬೀಜ ಸಮಾಧಿ ಪನ್ಪೇರಿ ದಾಂಡ ಒಂಜಿ ನಮ್ಮ ಮನಸ್ಸಿಗೆ ನೆನೆತೊಂದು ಗಮನದೀದು ಮಲ್ಪುನ ಸಮಾಧಿ ಸ್ಥಿತಿಗೆ ಐಕೆ ವಿಕಲ್ಪ ಪನ್ಪೇರಿ ಬೊಕ್ಕ ನಿರ್ವಿಕಲ್ಪ ಪಂಡ ಪತಂಜಲಿ ಸೂತ್ರೋಡು ಪನ್ಕೊಂಡು ಅಸಂಪ್ರಜ್ಞಾತ ಸಂಪ್ರಜ್ಞಾತ ಪಣಗ ಜ್ಞಾನ ದೀವೊಂದು ಪ್ರಜ್ಞೆಡು ಇತ್ತೊಂದು ಮಲ್ಪುನ ಸಮಾಧಿಗೆ ನಿರ್ವಿಕಲ್ಪ ಸಮಾಧಿ ಪನ್ಪೇರಿ ಬೊಕ್ಕ ದಾಳ ನಮ ಎನ್ನಂದೆ ಉಪ್ಪುನಂಚಿನ ಜ್ಞಾನ ಯೋಗಡು ಪನ್ಕೊಂಡು ಸಮಾಧಿದ ಉತ್ಕೃಷ್ಟ ಸ್ಥಿತಿ ಪಂಡ ಅವು ತುರಿಯಾವಸ್ಥೆ ಪನ್ಪೇರಿ ತುರಿಯಾವಸ್ಥೆಡು ಉಪ್ಪುನ ಸ್ಥಿತಿಯೇ ನಿರ್ವಿಕಲ್ಪ ಸ್ಥಿತಿ ಪಂಡು ತಾನ ಎನಕ್ಕೆ ಎಂಚಿನ ಬೋಡುಂದತ್ತು ತಾನದಾನ ಸಾಧನೆ ಮಲ್ಪಡು ಪನ್ಪಿನ ಉದ್ದೇಶಡು ಒಂದು ಸಮಾಜಕ್ಕೂ ಕೊರಡು ಎಂಕ್ ಕೊಡೋದತ್ತು ಸಮಾಜ ಕೊಡೋದು ಒಂದು ಕುರ್ಪಿನ ಸೇವೆ ಅವು ನಿರ್ವಿಕಲ್ಪ ಹಾಕೊಂಡು ಪನ್ಪೇರಿ ಅಂಚನೆ ಒಂದು ಶಿವಗೆ ಸಂಬಂಧಪಟ್ಟ ಶಬ್ದ ಶೈವಸ್ತು ಸೂತ್ರ ಪಂಡೋನು ಶೈವ ಸೂತ್ರೋಡು ಪಂದ್ಕೊಂಡು ಎಂಜ ಪನ್ನಗ ಶಿವೆ ಪಂಡ ಬೈರಾಗಿ ಅಯ್ ಸರ್ವನು ತ್ಯಾಗ ಮಂತದ್ದು ಅಂಜಿ ಚರ್ಮಡು ಸೂತೊಂದು ಉಪ್ಪು ನಂಚಿನ ದೇವೇರಿ ಆರು ಪನ್ಪೇರಿ ಈ ಶಿವನ ಭಕ್ತರು ಶಿವನ ಒಟ್ಟಿಗೆ ಐಕ್ಯವಾದ ಉಪ್ಪು ನಾವು ಶಿವನೊಟ್ಟಿಗೆ ಲೀನವಾದ ಉಪ್ಪು ನಾವು ತಾನೇ ಶಿವ ಆದ ಉಪ್ಪಿನ ಸ್ಥಿತಿ ನಿರ್ವಿಕಲ್ಪ ಸ್ಥಿತಿ ಪಂದು ಯಾನ್ ತೆರಿಯೊಂಡೆ ಸೊ ದಿಸ್ ಇಸ್ ವಾಟ್ ನಿರ್ವಿಕಲ್ಪ ಮಾತ ಗಣ್ಯರ ನಕಲು ನಮ್ಮ ಒಟ್ಟಿಗೆ ಸೇರೊಂದೇರು ಮನಸ್ಸಿನಿಂದ ಎರಡು ಶುಭಾಶಯದ ಪಾತ್ರ ಬಿರ್ಕಿಜಿನ ಅವು ಪರಿಪೂರ್ಣ ಆಪೂಜ್ ಪನ್ಪುನ ನಮ್ಮ ನಂಬೋಲಿಗೆ ಈ ನೆಲೆಟ್ ಪಾತೆರ್ಲ ಅಕ್ಲಕ್ಲ ಶುಭಾಶಯದ ಉಡಲ್ದ ಪಾತೆರನು ಎರಡು ನಿಮಿಷ ಒಂಜಿ ಈ ಸುರೇಶ್ ಕೆ.ಪಿ. ಕೋರೋಡು ಪಣದ ವಿನಂತಿ ಮತ್ತೊಂದು ಆ ಸಂಸ್ಥೆ ಕೋರೋಡು ಪಣದ ಮನೆ ಅಂತ ಮತ್ತೊಂದು ಹಿರಿಯರಂಚಿನ ಸುರೇಶ್ ಕೆ.ಪಿ.ಗೆ ಜನ್ಮ ಕೋರ್ನಂಚಿನ ರಾಮ್ ಪೂಜಾರ್ನ ಈ ಸಂದರ್ಭಡು ಎಂಕಲು ನೆಂಪು ಮಲ್ಪನಂಚಿನ ಆದ್ಯ ಕರ್ತವ್ಯ ಪಣದ ಅರೆಗೆ ಒಂಜಿ ಪುರ್ಪ ಕೊರ್ದು ಗೌರವಾರ್ಪಣೆ ಮಲ್ಪಡು ಪಣದು ಶ್ರೀ ಕೆ.ಟಿ. ಸುವರ್ಣ ವಿನಂತಿ ಮಲ್ಪ ರಾಮ್ ಪೂಜಾರ್ನಿ ಮಾದರಿ ಒಂಜಿ ಜೋಕುಲಾದ ಪುಲೆಪದ ನಚ್ಚಿನಾರ್ ರಾಮ್ ಪೂಜಾರ್ಲು ಈ ಸಂದರ್ಭ ಮಲ್ದೇರು ಪಂಡದು ಏತು ರಾತ್ರಿ ನಿದ್ರೆ ಕಲಿತೇರು ಏತು ಐಕ್ ಹಾರ್ಡ್ ವರ್ಕ್ ಮಲ್ದೇರು ಐತ ಬೆರಿಟ್ ಏತು ಸೊಂದುದೇರು ಪಂಡ ಅರಿಗೆ ಮಾತ್ರ ಗೊತ್ತು ಪಕ್ಕ ಅರ್ನ ಫ್ಯಾಮಿಲಿದಾರ ಅರ್ನ ಮಿಸಸ್ ಅರ್ನ ಜೋಕ್ಲಿ ಅಂಚ ಹಾರ್ಡ್ ವರ್ಕ್ ಮಲ್ತಿನೆಟ್ಟು ಅಂಚ ಆ ಚಲೋನ ಇಡೀ 19 ನಮ್ಮ ಎದುರು ಈ ಬಿಲ್ಡಿಂಗ್ ಈ ಹೈವೇಡ್ ಇದು ತುಂತಾರೆ ಇನಿಕ್ ಅವಳ ಇನಿ ಐದು ದಿನ ಬರೋದು ಆ ದಿನ ಬತ್ತಿನ ಮಾತ್ರ ಆ ಕೆಲಸ ಅವು ಆಪ ಸೊ ಇನಿ ಐಕ್ ಈ ಪ್ರಾಜೆಕ್ಟ್ ಈ ತುಂಬ್ತಾರೆ ಈತ ದಿನ ಬೈದ ಅಂಚಾದು ಅರ್ನ ಈ ಪ್ರಾಜೆಕ್ಟ್ ಆರು ಎಂಚ ಎನ್ನಿದ್ದೀರ ಆ ಪ್ರಕಾರ ದೇವೇರು
ಆ ಗುರು ಹಿರಿಯರಿಂದ ಮಾತಿರಲ್ಲ ಎನ್ನದು ಆ ಗ್ರಾಮದೇವರು ಪೂರಾರೆ ಎನ್ನದು ಆರು ಎಂಚಿನ ಒಂಜಿ ಮನಸ್ಸಿಡು ಉಂದರ ಅಂಚಿನ ಛಲವಾದಿ ಯಾರು ಹೊರ 12 ಬುಡ್ ಪೂಜೆ ಅಂಚಿನಕ್ಕೆ ಈ ಪರ್ಟಿಕ್ಯುಲರ್ ಪ್ರಾಜೆಕ್ಟ್ ಕೊಂಚ ನಂಗೆ ಆ ಭವ್ಯ ಕಟ್ಟೋಡು ತೋಜಿ ಬರ್ತದೆ. ಸೊ ಇಂಚಿನ ಛಲಗಾರಗೆ ಆ ದೇವೇರು ಎಡ್ಡೆ ಅರ್ನ ಇನ್ನಿನ ಮಾತಲ್ಲ ಬ್ಯಾಂಕ್ದ ಪರವಾದ ಅಂಚನೆ ಎಂಚಿನ ಆರು ಎನ್ನುವೇರ ಅವೇನ ಆರ ಪರಿಪೂರ್ಣ ಅರ್ನಾಕಲ್ನ ಪೂರ ಎನ್ನಿನ ಶಕ್ತಿ ಆರಾಧನೆ ಮಲ್ಪ ಒಂದು ದೃಷ್ಟಿಡಿ ಅದಕ್ಕೆ ವಾರ ರೀತಿದ ತೊಡಕು ಬತ್ತನಲ್ಲ ಅವು ನಿರ್ವಿಕಲ್ಪನ ಪುದರ್ಡು ಅವು ಪರಿಹಾರ ಆದ ಪೋತುಂಡು ಅಂಚಾದೆ ಇನಿ ಆರೊಂಜಿ ಭವ್ಯವಾದ ಕಟ್ಟಡ ಕಟ್ಟದರಿ ನೆಟ್ ಹೋಟೆಲ್ನ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಮತ್ತೊಂದುಲ್ಲೆರಿ ಈ ಒಂದು ರಾಷ್ಟ್ರೀಯ ಹೆದ್ದಾರಿದ ಬರಿಟುಪ್ಪು ಹಿಡಿದಾದ್ರ ನೇ ಈ ಹೋಟೆಲ್ಗಳ ಬಾಕಿದ ರೂಮ್ಸ್ಗಳ ಬಹಳಷ್ಟು ಬೇಡಿಕೆ ಬರ್ಪುನು ಒಂದು ಖಂಡಿತ ಎಂಕುಲು ಆರಾಧನೆ ಮಲ್ಪಂಚಿನ ಅಪ್ಪೆ ಉಮಾಮಹೇಶ್ವರಿ ಈರೆಗೆ ಈರಿನ ಕುಟುಂಬಗೂ ಸಂಪೂರ್ಣವಾದ ಆಶೀರ್ವಾದ ಮಂತದೆ ಈ ಕಟ್ಟಡರು ಈ ವ್ಯವಹಾರಡು ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಇರೆಗಿ ಈರಿನ ಕುಟುಂಬಗೂ ಆ ಮಹಾತಾಯಿ ರಕ್ಷಣೆ ಮಾಡ್ಕೊಡೋದು ಪ್ರಾರ್ಥನೆ ಬಂದು ಈಗ ಅವಕಾಶ ಕೊರ್ನ ಈ KP ಸುವರ್ಣನ ಕುಟುಂಬದಕ್ಕೆ ವಂದಿಸಿದೆ ಎನ್ನ ಪಾತ್ರ ಯಾನೆ ಸುರೇಶ್ ಅಡ ಕೇಂಡೆ ನಿರ್ವಿಕಲ್ಪ ಬಂಡ ಆಯ್ತಾ ಮೀನಿಂಗ್ ಇಂಚಿನ ಅಂದೆ ಆತ್ಮರ್ದನಾಗ ಪಂಡೆಯ ಆತ್ಮರ್ದನಾಗ ದಯಪಂಡ ಎಂಗೊಂಚೂರು ಆಯ್ತಾ ಅಂದು ಬೋಡಿರ್ತೀನಿ ದಯಪಂಡ ಏನೆಲ್ಲ ಕೇಂಡ ನಮ್ಮ ಪನೋಡ ನಿರ್ವಿಕಲ್ಪ ಪಂಡೆ ಇಂಚಿನ ಅಂದೆ ಐಕ ಆರು ಬಂಡಿರಿ ಸುರೇಶರಿ ಅವು ಎನ್ನ ಪುದರ್ ಹತ್ತು ಮಾರೆ ಎನ್ನ ಮಗನ ಪುದರ್ ಅಂದೆ ಅಣ್ಣ ಇಂಕೊ ಕ್ವಶನ್ ಇಂಜಿನ ಬಂಡ ಅಮ್ಮೇರಿ ಏತ ಭಂಗ ಬತ್ತನಲ್ಲ ಈಗ ಒಂಜಿ ಪುದರ್ ದೀಪನ ಕೆಪಾಸಿಟಿ ಮಗಕ್ಕೆ ದಿಕ್ಕನ ತನ್ನ ಪಂಡದ ಅವು ಒಂಜಿ ಕ್ವಶನ್ ಇಟ್ಲಿ ಅವು ನಿಜವಾದ ಎದುರ್ದ ಉಮಾಮಹೇಶ್ವರಿ ದೇವರನೇ ಕೃಪಾ ಕಟಾಕ್ಷ ಅಂದ್ರೆ ಪಂಡ ಪನೋಲಿ ಬೊಕ್ಕ ಸುರೇಶರು ಎನ್ನ ಇತ್ತತ್ತು ಎಂಕುಲೊಂಜಿ 30-40 ವರ್ಷದಿಂಚಿ ಬಾರಿ ಮಲ್ಲ ಒಂಜೆ ಕೊಂಡೆ ಅದು ಎಂಕುಲೊಂಜಿ 2 ಮಿತ್ರರು ಮೆಗಿಬಲ ಇಲಾಖೆ ಆರು ಮಾತ್ರ ಏರನ್ನ ತಿಕ್ಕನಕ್ಲೆ ಪೂರ ದನಿ ಮಾಡ್ತಾನೆ ಆರು ಆಯ್ತಾ ಡಬಲ್ ದನಿ ಅಂಡ್ ಆರು ಮಾತ್ರ ಅವ್ರನ್ನ ಸ್ವಭಾವನೇ ಅವು ಮೇನ್ ಬಕ್ಕೊಂಜಿ ಹಠವಾದಿ ಛಲವಾದಿ ಅವೊಂಜಿ ಇಂಚಿನ ಮಲ್ಪೋಡಿನ ಪಂಡ ಅವು ಆವು ಡೇ ಯಾರಿಗೆ ಧಾರ್ಮಿಕವಾದನ ಅಂಚೆನೆ ನಮ್ಮ ಈ ಸಂಕೋಡದ ಈ ಮೇಡಿ ತಲ್ಪಾಡಿ ಮುಟ್ಟ ಆರು ಕೊರದನ ದೇನಿಗೆ ಕೊರದನ ಒಂಜಿಲ ದೇವಸ್ಥಾನ ಅವಡೆ ದೈವಸ್ಥಾನ ಅವಡೆ ಒಪ್ಪಂದೆ ಕುಲ್ಲ ಪಂಡ ಅಂಚಿನ ಒಂಜಿ ಮನುಷ್ಯತ್ವ ಮನುಷ್ಯ ಇನಿ ದೇವರ ಅರೆಗೊಂಜಿ ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತ್ ಆಜಿಟ್ಟು ಇಂಚಿನ ಒಂಜಿ ಬಿಲ್ಡಿಂಗ್ ಕಟ್ಟದು ಸ್ವಂತ ಒಂಜಿ ಆಫೀಸ್ ಮಾಡ್ತದ್ದು ಕುಲ್ಲೋಡ್ ಬಂದ್ಬಿಡ ಒಂಜಿ ಆಸೆನ ಆ ದೇವರೇ ನೆರವೇರ್ಸೋದು ಕೊಡ್ತೀರಿ ಅಂಚನೆ ಈತ ಮಾತ್ರ ನೆಕ್ ದುಂಬುಲ ನಮ್ಮ ಪೋಯಿಂದ ಪಂಡದ ಇರೆಗೆ ಇಂಕಲ ಆ ದೇವರ ನಟೊಂದು ಇರೆ ನೆಡ್ಡ ಮಲ್ಪಡೊಂದು ಪನೊಂದು ಇಂಚಿನ ನೆಲ ರಡ್ಡು ಮುಜ್ಜಿದೆ ಬಿಲ್ಡಿಂಗ್ ಪಾಡ್ದೆ ಎಂಗ್ಲೆ ಮಾತ ಉದ್ಘಾಟನೆ ಲೆಪ್ಪುಲೆಂದು ಪಣ್ಣದು ಪನೊಂದು ಎನ್ನರಡು ಪಾತ್ರ ನಿರ್ವಿಕಲ್ಪ ಅಂದು ಪನ್ನಾಗ ಚಂದ್ರಾಸಣ್ಣೆ ಸುಮಾರು ಐಕೊಂಜಿ ನಿದರ್ಶನ ಕುರಿಯರು ಏರೇರ್ನ ಇಂದಟ್ಟೆ ಎಂಚೆಂಚಿನ ಅರ್ಥ ಬರ್ಕೊಂಡು ಅಡ ಯಾನ ಈ ಒಂಜಿ ಸಂಸ್ಥೆದ ಆ ಪುದರಿಗೆ ನಿರ್ವಿಕಲ್ಪ ಅಂತ ಪಣ್ಣಾಂಡ ಸುರೇಶರ್ನ ದಾದ ಕಲ್ಪನೆ ಇತ್ತಂಡು ಅವು ಇನ್ನೇ ನಿರ್ಮಾಣ ಆತಂಡು ಅವೇ ನಿರ್ವಿಕಲ್ಪ ಸುರೇಶರ ಯಾನ ಸುಮಾರು ವರ್ಷದಿಂಚಿ ಒಡನಾಡಿತ್ತನಂಚಿನ ಎನ್ನ ಆತ್ಮೀಯರು ಒಂಜಿ ಮಲ್ಲ ಕುಟುಂಬದ ಬತ್ತಿನ ಅಂದು ಯಾನ ಪನಯ ಆಡ ಒಂಜಿ ಶ್ರಮಜೀವಿ ಕುಟುಂಬದ ಬತ್ತಿನ ಸಾಮಾನ್ಯ ಒಂಜಿ ಮೇಸ್ತ್ರಿ ಆದ ಇನಿ 100-200 ಜನಕ್ಕೆ ಕೆಲಸ ಗರ್ಪಣಂಚಿನ ವ್ಯವಸ್ಥೆಗೆ ಆರು ಮುಟ್ಟೋದು ಇತರ ಅಂಡ ಅವು ಆರ್ನ ಆತ್ಮಸ್ಥೈರ್ಯ ಆರು ನಡಚಿನ ಜನ ಮಾರ್ಗ ಆರು ಬೆದನ್ನಂಚಿನ ನಿರ್ಧಾರ ಮನುಷ್ಯ ಪುಟ್ಟನಾಗ ಒಯ್ಯಿಲ್ಲ ಪಡೆಯೊಂದು ಬರ್ಪುಜಿ ಆಡ ಆಯ ಪುಟ್ಟನಾಗ ದೇವರು ಪೂರ ಆಯ್ಕೆ ಕೊಡ್ದು ಐನ ನಮ್ಮ ಎಂಚ ನಮ್ಮ ಕಾರ್ಯಗತ ಮನ್ಕೊಡೋದು ಬಂದು ನಮ್ಮ ಪ್ರಯತ್ನಗೆ ಬಿಡ್ತೇನೆ ಇನಿ ಸುರೇಶರ್ ನಮ್ಮ ಉಳ್ಳಾಳ ಭಾಗ ಅಂತನಾಡ ದುಂಬಗ ಬಾರಿ ಅಭಿವೃದ್ಧಿ ಆಪರಂಚನ ಈ ಪ್ರದೇಶ ಉಳ್ಳಾಳ ಪ್ರದೇಶ ಮಸ್ತ್ ಕಾಲೇಜಿಲೋ ಅಥವಾ ಮಸ್ತ್ ಸಂಸ್ಥೆಲು ಈ ಭಾಗಡ್ ಬರೋಂದುಂಡು
ಅಂಚಿನ ಸಂಸ್ಥೆಲು ಪುರ ಬಂದಾಗ ಈ ಒಂಜಿ ಹೋಟೆಲ್ ಉದ್ಯಮ ಐಕ್ ಸರಿಸಾಟಿ ಆಪು ಹೋಟೆಲ್ ಉದ್ಯಮ ಅಂತ ಪನ್ನಾಗ ಕನ್ನಡದೊಂಜಿ ಗಾದೆ ಉಂಟು ದೂರದ ಬೆಟ್ಟ ಕಣ್ಣಿಗೆ ನುಣ್ಣಗೆ ಎಂಗಲು ದೂರದ ಒಂಜಿ ಬೆಟ್ಟನ ತೂದಾನಾಗ ಭಾರಿ ಖುಷಿ ಅವರ ಅಡೆ ಪೋಡು ಹಣ ಆ ಬೆಟ್ಟದ ಕೈತರೆ ಹೋದ ಆ ಬೆಟ್ಟನ ಮಿತಾರ್ನಾಗ ಮಾತ್ರ ಗೊತ್ತು ಆ ಬೆಟ್ಟದ ಮಿತಾರ್ನ ಕಷ್ಟದಾದ ಅಂಚನೆ ಹೋಟೆಲ್ ಉದ್ಯಮಿ ಹೋಟೆಲ್ ಉದ್ಯಮ ಇಂದು ಭಾರಿ ಸುಲಭದ ಕೆಲಸ ನೂದು ಕಷ್ಟದ ಕೆಲಸ ಆ ಕಷ್ಟದ ಕೆಲಸನ ಸರಿಯಾದ ನಿರ್ವಹಣೆ ಮಂತದ ಆಯ ಜಯಿಸಿನ ಅಂಡ ಆಯ ಜೀವಮಾನಡ ನೂದೈಟು ನೂದು ಮಿತ್ತುವ ಪುನೈಟ್ ವಾಸಂಶಯಲ ದಾಯನ್ ಪನ್ನಾಡ 10 ಬತಬೇತೆ ಮನಸ್ಸಿನ ಒಂಜೇ ಸಂಸ್ಥೆದಲೈ ಬೆಂಪಾವಡು ನುದಾರು 10 ಮನಸ್ಸಿನ ఆయన ಸಂಸ್ಥೆಗೆ ಆಕರ್ಷಣೆ ಮನ್ಪುನಂತ ಶಕ್ತಿ ಆಯಡ ಇತ್ತನಾಡ ಮಾತ್ರ ಆ ಸಂಸ್ಥೆ ನೂದೈಕ್ ನೂದು ಬೆಳಗೆರೆ ಸಾಧ್ಯ ಉಂಡು ಯಾನ ಅಪಕನೆ ಸುರೇಶ್ ಅಣ್ಣಗ ಪಂಡನ ಇಂಚಿನ ಒಂಜಿ ನನಲ ಒಂಜಿ 10 ಉದ್ಯಮ ಇರ್ನ ಕೈಟ್ ಆವಡು ಅಪ್ಪ ಭಗವತಿ ಇರಗ ಆಶೀರ್ವಾದ ಕೊರಡನ್ನು ಪಂಡೊಂದು ನನಾತ ಒಂಜಿ ಸಾವಿರಾರು ಜನಕ್ಕೆ ಕೆಲಸ ಮಂತ್ರಂತ ಶಕ್ತಿ ಇರಗ ಕೊರಡನ್ನು ಪಂಡೊಂದು ಈ ಒಂದು ವೇದಿಕೆಗೆ ಎತ್ತದ ಪಾತ್ರ ಅವಕಾಶ ಮಂತ ಕೊರ್ನ ಇರ್ನ ಸಂಸ್ಥೆಗಳ ಇರ್ನ ಕುಟುಂಬಗಳ ಬಕ ನನ ಅರ್ನ ಧರ್ಮಪತ್ನಿ ಅರೆ ಧರ್ಮಪತ್ನಿದ ಬಗ್ಗೆ ಚಂದ್ರಸಣ್ಣೆಲ್ಲ ಪಂಡೇರು ಯಾಪ ಇಲ್ಲಲ್ದ ಪೊಂಜೋ ಬೆರಿಟುಂಟದು ಇರು ದುಂಬು ಪೋಲೆನ್ ಪಂಪನ ಏರು ಪೊಂಜೋ ಉಳ್ಳೇರು ಆ ತನಗ ಇಲ್ಲಲ್ದ ಆಜೋ ಉದೈಟ ನೋದು ಸಕ್ಸಸ್ ಆಪುನೊಂದು ಪಂಡೋದು ಅರ್ನ ಉದ್ಯಮ ನನಾತ ಬೆಳಗಡೆ ಪಂಡೋದನ್ನ ಕಟ್ಟಡಲ್ಲ ಅವರ ಮೇನ್ ಉದ್ದೇಶ ಬಿಸ್ನೆಸ್ ಅತ್ತೆ ಹೆಂಗ್ ಜನಗಳ ಸೇವೆ ಮಾಡ್ಕೊಡು ಜನಗಳಿಗೆ ಆ ಉದ್ಯೋಗ ಕೊರಡು ಪಾಪದಗಳಿಗೆ ಸಹಾಯ ಮಾಡ್ಕೊಂಡ ಒಂದೇ ಉದ್ದೇಶ ಅವ್ರನ್ನ ಪ್ರತಿ ಒಂದು ಬಾಯಿಲ್ಲ ಬತ್ತಿತ್ತು ನನಗೆ ವಿಷಯ ಈ ಕಟ್ಟಡಲ್ಲ ಅವ್ರು ಬೇರೆ ಉದ್ಯಮ ಮಾಡ್ತದೆ ಜನಗಳ ಸೇವೆ ಕೊಡು ಪಂಪನು ಇತ್ತಂಡು ಅಂಡ್ ಅವು ಕಾರಣಾಂತರ ಬದಲಾವಣೆ ಅದು ಇನಿ ಇಂಚಿತ್ತಿನ ಈ ಪೊರ್ಲದ ಲಾಡ್ಜ್ದ ಇನಿ ಹೋಟೆಲ್ ದಂಚಿನ ಒಂಜಿ ಪರಿವರ್ತನೆ ಅದು ಅವು ಬಹುಶಃ ಅವೇ ಆವಡಿತ್ತಿನ ಅವೇ ಆಂಡ್ ಅಂಚಿತ್ತಿನ ಒಂಜಿ ಕಟ್ಟಡ ಇನಿ ಮಾತ ಬೇಲೆ ಅದು ಇನಿ ಶುಭ ಆರಂಭ ಆತಂಡು ಬಹುಶಃ ಅರ್ನ ಬೊಡಿದಿ ಪಂಡೇರು ಅಂಚೆನ ಇತ್ತೆ ಅರ್ನ ಮಗೆ ಸಾಗರ್ ಪ್ರತಿ ಒಂಜಿಲ ಮೇರ್ನ ಪಿರೋಡು ಸಾಗರನ್ನು ನಾನು ಹೇಳಿ ಮಂತೊಂದಲೆ ಪ್ರತಿ ಒಂಜಿ ಸಲ ಎಲ್ಲ ಆಡದೆ ತೊಂದಲೆ ಬಹುಶಃ ಎಡ್ಡೆ ಹುಷಾರದ ಹುಡುಗೆ ನನ್ನಲ ದುಂಬುಗಳ ಆಯನ ನಿರ್ದೇಶನ ಪ್ರಕಾರ ಬಹುಶಃ ಸುರೇಶ್ ಕೊಂದೊಂದುಳ್ಳೆ ಬಹುಶಃ ಎಡ್ಡೆ ರೀತಿಯ ಆಡಳಿತ ಆಪ ಒಂದುಂಡು ಇನಿ ಆರ್ನ ಮಸ್ತ್ ಕಟ್ಟಡ ಒಂದುಂಡು ಅವಳ ಐತ ಬಗ್ಗೆಲ್ಲ ಇಂದೋ ಒಂದುಂಡು ಬಹುಶಃ ಇನಿ ವೇದಿಕೆ ಹಿಡಿತನಗಳು ಮಸ್ತ್ ಜನ ಪಂಡೇರಿ ಆರು ಬಾರಿ ತೀರ್ಥ ಮಟ್ಟ ಹೊಡಿತಿನಾರು ಇನಿ ಆ ದೇವರ ಸೈಡ್ ಉನ್ನತ ಮಟ್ಟಕ್ಕೆ ಬರೋಂದುಳ್ಳೆರು ನನಾತ್ ಬೇತೆ ಬೇತೆ ಕಟ್ಟಡ ಅವಾರ್ಡ್ ಬೇತೆ ಬೇತೆ ಕಂಪನಿ ಅವಾರ್ಡ್ ಮಲ್ತೊಂದು ಇನಿ ತೀರ್ಥೊಂಜಿ ಸೊಸೈಟಿಲ ಮಲ್ತೊಂದು ಮಲ್ಪೋಡು ಮನ್ಪೇರು ನಾನು ನಾನ್ ವೆಜ್ ಹೋಟೆಲ್ ಆವೊಂದುಂಡು ಅಂಚನೆ ಬಾರ್ ರೆಸ್ಟೋರೆಂಟ್ ಇಂಚಿನ ಬೇತೆ ಬೇತೆ ನನ್ನ ಆರ್ನ ಅವೊಂಜಿ ಕಲ್ಪನೆಗಳುಳ್ಳ ಅವು ಎಡ್ಡೆ ರೀತಿಡ್ ಇನ್ನು ಹಿರಿಯಾಗ್ಲ ಮಾತ್ರ ದೇವಸ್ಥಾನದ ಮುಕ್ತೇಶ್ವರ ಆಡಳಿತ ಮುಕ್ತೇಶ್ವರಗಳು ಮಾತ್ರ ಶುಭ ಹಾರೈಸಿ ಮದ್ದದಿರು ಅಕ್ಕಲ್ನ ಆಶೀರ್ವಾದಗಳ ನೀರಿನ ದೇವರಿನ ಆಶೀರ್ವಾದಲ ಆ ಸಾಯಿನ ಆಶೀರ್ವಾದಲ ಈರಿಗೆ ನಿಜವಾದಲ ಈರ್ನ ಮನಸ್ಸು ಪೂರ್ತಿ ಎಡ್ಡ ಮನಸ್ಸು ಅಂಚಾದ ಈರಿಗೆ ಎಡ್ಡ ಮಲ್ಪೊಡುತ್ತನ ಆ ಭಾವನೆ ತಿರುಡ್ದಾದ್ ಇಲ್ಲಿ ನನಾತ್ ಈರಿಗೆ ದೇವರ ಎಡ್ಡ ಮಲ್ಪೇರು ಉನ್ನತ ಮಟ್ಟಗೆ ಈರ್ನ ಕೀರ್ತಿ ಪೋವಾಡ್ ಪಂಡ ದೇವರಡ ನಟ್ಟೊಂದು ಯಾನ್ ಈರಗಳ ಈರ್ನ ಫ್ಯಾಮಿಲಿಗಳ ಎಡ್ಡ ಒಡಂದು ಶುಭ ಹಾರೈಸೊಂದು ಎನ್ನಡ ಉದ್ದೀಪನ ಕಾರ್ಯಕ್ರಮದ ಗುರುಕಾರ್ಯ ಮಾತುಗಳ ಎಡ್ಡೆ ಆಶೀರ್ವಾದ ರೂಪರು ಎಡ್ಡ ಪಾತ್ರ ಪಂಡಿನ ನಮ್ಮ ಹಿರಿಯರನ ಗೌರವಾನ್ವಿತ KT ಸುವರ್ಣರಿಗೆ ನಿಖಿಲ ಮಾತುಗಳ ಸೋಲೈತು ಸ್ವಲ್ಪ ಸಂದರ್ಭದಲ್ಲ ಕಾರ್ಯಕ್ರಮದ ಅಖೇರಿಗೆ ಬರಂದಿಲ್ಲ ಈ ನಿರ್ವಿಕಲ್ಪ ಉದ್ಯಮದ ಈ ಒಂದು ಪೊರ್ಲಕಟ್ಟದ ಕಾರ್ಯಕ್ರಮಗೂ ಸುರೇಶನ ನಮ್ಮಿತ್ತ ಪ್ರೀತಿ ರೀತಿ ಈ ಕಾರ್ಯಕ್ರಮದ ಉದ್ದೀಪನ ಮಲ್ಪಿನ ಲಯನ್ ಚಂದ್ರಹಾಸ್ ಶೆಟ್ಟರಿಗಳ ವೇದಿಕೆ ಮಾತು ಗಣ್ಯರನ್ನ ಪರವಾಗಲು ನಿಖಿಲ ಪರವಾಗಲ್ಲ ಸೋಲೈತು ಸ್ವಲ್ಪ ಸಂದರ್ಭದಲ್ಲೇ